Hello, mic testing. Hello, 1 2 3. After Mariala episode, welcome back to the channel Clutch Kudla. Yan Niklina traveler Bantwal Pujari Padangadi. So, ini engkulu kudanji posa jagage pogondilla. Actually, ಊರ್ದಾಕಲು ಕೆಲವರು ಪೋದಿಪ್ಪಿರು ಕೆಲವರು ಪೋಂದಲಿಪ್ಪಿರು ಐಟ್ ಪೋಂದನ ಜನ ಯಾನ್ಲ ಅವದಿ. So, ಎಂಕುಲು ಇನಿ ಪೋಂದಲ್ಲ ನರಹರಿ ಪರ್ವತಗೆ ಏರ್ ಮಾತ ಪೋತು ಜರ್ ಆಗ ಪೂರ ಎನ್ನೊಟ್ಟಿಗೆ ಬರಲಿನಿ ಸಾಧಾರಣ ಬಂಟ್ವಾಳ ಒಂದು ಬೀಸಿ ರೋಡ್ ಹಿಡಿದು ಇಂಚಿ ನಮ್ಮ ಮಾಣಿಪೋಪನ ರೋಡ್ಗೂ ಮೂಲಿ ದ್ವಾರ ತಿಕ್ಕೊಂಡು ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನದ ಸೊ ಈ ರೂಟ್ ಹಿಡ್ಕೊಂಡು ಬಲ್ಪು ಪಿತಾಡ್ನಾಗ ಬರ್ಸ ಇರ್ತದೆ ಈತ ಕಂಟಿನ್ಯೂಸ್ ಫುಲ್ ದಂಬು ಪನರಾಪುಜಿ ಬರ್ಸದ ಸೊ ಇಷ್ಟೊಂದು ಅರ್ಧ ಗಂಟೆ ಕ್ಲೈಮೇಟ್ ಚೇಂಜ್ ಅವರ್ಲ ಯಾವ ರೈಡ್ ಇನ್ ಮರಿಯಲ್ಲ ಎಪಿಸೋಡ್ ಅಂತೂ ಕಂಟಿನ್ಯೂಸ್ ಹೆಂಗೆ ವರ್ಷಡೆ ಏಪ್ಪವು ಹೆಂಗೆ ರೈಡ್ ಸ್ಟಾರ್ಟ್ ಮಾಡ್ತಾನ ರೈಡ್ ಎಂಡ್ ಮಂತ್ಪುನ ಒಡೆ ಮುಟ್ಟಲ್ಲ ಕಂಟಿನ್ಯೂಸ್ ಬರ್ಸನೇ ಇತ್ತು ಹೆಂಗ್ಲಿಗೆ ಸೊ ಒಂದು ಸೂಪರ್ ಎಕ್ಸ್ಪೀರಿಯನ್ಸ್ ಮಾತೆಲ್ಲ ಬ್ಲಾಗ್ ತೂತಾರೆ ಎನ್ನಿವೆ ಪ್ಲೇಸಸ್ ತೂಲೆ ಮಸ್ತ್ ಶೋಕ್ ಉಂಡು ನಿಖಲು ಫ್ಯಾಮಿಲಿ ಸಮೇತ ವಿಸಿಟ್ ಮಲ್ಪುನ ಕೆಲವು ಪ್ಲೇಸಸ್ ಉಂಡು ಸೊ ಪೋಲಿ ಟೈಮ್ ಸ್ಪೆಂಡ್ ಮನ್ಪೊಲಿ ಹೆಚ್ಚಿನ ಹಕ್ಕಲು ಜೋಗಕ್ಕೆ ಹೋದಿಪ್ಪರು ಬಟ್ ಜೋಗಡು ಭೀಮೇಶ್ವರ ಫಾಲ್ಸ್ ಪನ್ಪುನ ಒಂದು ಪ್ಲೇಸ್ ಉಂಡು ಬಂದು ಗೊತ್ತಿಪ್ಪುಜಿ ಸೊ ಒಂದು ಮುಲ್ಪ ಈ ಸ್ಟೆಪ್ಪಡು ಬೋರ್ಡು ಮುಲ್ಪಡ್ದು ಮಿತ್ತು ಬಟ್ ನಮ್ಮ ಸ್ಟೆಪ್ಪಡು ಬರ್ತನ ಹತ್ತದ ಹಿಂದಿಚ್ಚಿ ಸೊ ಬೈಕಡೆ ಬೈ ನರಹರಿ ಪರ್ವತದ ಬೆಟ್ಟ ಸೊ ಅಲ್ಪ ಯಾರಂಟೆಲ್ಲ ಗೈಡ್ ಇರ್ತಾರೆ ನಾವು ಹಾಕ್ಲಿನ ಸಹಾಯದ ತನಕ ಓಕೆ ಒಂದು ಪಾರ್ಕಿಂಗ್ ಲಾಟ್ ನರಹರಿ ಪರ್ವತದ ಟಾಪ್ ಇಡಲ್ಲ ನಮ್ಮ ಇದ್ದ ಹಾಯ್ ಏನಿಲ್ಲಿ ನರಹರಿ ಪರ್ವತ ಏ ಸುಲುಟು பார்த்துருக்கு ಮಾರ ಪೂರ ಕೇನು ಇருக்கு ಪುದರ ಆನಂದ್ ಪಣದು ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನ ಪಂಡ ಪಾಂಡವರಿ ಕೌರವರಿ ಯುದ್ಧ ಆದ ಈ ದಕ್ಷಿಣ ಕ್ಷೇತ್ರ ತೀರ್ಥಯಾತ್ರೆಗೆ ಪಿದರ್ನ ಕೊಟ್ಟುಗು ಪಂಚ ಪಾಂಡವರ್ಲ ಕೃಷ್ಣೆಲ ಒಂಜಿ ದಿನ ಈ ಬೆಟ್ಟದ ಮಿತ್ತು ಬರ್ಪೆರಿಗೆ ಭಕ್ತನಂಚಿನ ಶ್ರೀಕೃಷ್ಣೆ ತನ್ನ ಆಯುಧವನ್ನು ಊರ್ದು ಗದಾ ಪದ್ಮ ಶಂಖಚಕ್ರ ಪಂಪುನ 4 ತೀರ್ಥಕೆರೆಯನ್ನು ನಿರ್ಮಾಣ ಮಲ್ತದ್ದು ಐಟು ತೀರ್ಥೋದ್ಭವ ಮಲ್ಪುದು ತೀರ್ಥೋದ್ಭವ ಮಲ್ಪನಾಗ ಒಟ್ಟಿಗೆ ಪಂಚ ಪಾಂಡವರಿಗೆ ಅಕಲಿ ಈ ಕೆರೆಟ್ಟು ಮೀಪೆರಿಗೆ ಮೀದಾನಾಗ ಅರ್ಜುನಗೆ ನಿತ್ಯ ಶಿವಪೂಜೆ ಅವರು ಐಕೋಸ್ಕರ ಶ್ರೀಕೃಷ್ಣೆ ಅರ್ಜುನನ ಮುಲ್ಪ ಕಲ್ಲಲ್ಲಿ ಶಿವಲಿಂಗದ ಮೂರ್ತಿಯನ್ನು ಪ್ರತಿಷ್ಠೆ ಮಾಡಿದ್ರು ಪಂಚ ಪಾಂಡವರು ಕೃಷ್ಣದೇವರಿಗೆ ಶಿವದೇವರಿಗೆ ಮೂಲು ಪೂಜೆ ಸಲ್ಲಿಸಿದರು ಹೋಗು ಅಂಚಾದ ಈ ಕ್ಷೇತ್ರ ನರಹರಿ ಪರ್ವತ ಸದಾಶಿವ ದೇವಸ್ಥಾನ ಅಂತ ಉದಾಹರಣೆ ಪಡೆಯಿನಿ ನರರು ಪಂಡ ಪಾಂಡವರಿನಕ್ಕೆ ಹರಿ ಪಂಡ ವಿಷ್ಣು ಅವತಾರ ಕೃಷ್ಣ ಅಕ್ಲೆ ಏರ್ನ ಪರ್ವತ ಮೂಲು ಶಿವನ ಪ್ರತಿಷ್ಠೆ ಅಂಚನೆ ಮೂಲು ಒಂದು ವಿಶೇಷವಾಯಿನ ಸೇವೆ ಉಂಟು ಈ ಹುಬ್ಬಸ ದಮ್ಮು ಕಟ್ನ ನರದೋಷ ನೆಕ್ ಪೂರ ಬಲ್ಲದ ಪರಕೆ ಈ ಪಿರಿಬಲ್ಲು ಅಂಚಿನ ಐತನ್ನ ನಮ್ಮ ಕಷ್ಟ ಐತನ ಇಡೆಗೆ ಬಲ್ಲು ಕೊರ್ಪ ಅಂದ ಹರಿಕೆ ಮಂತಿರ್ನ ಅಕ್ನ ಕಷ್ಟ ಪರಿಹಾರ ಅದು ಅಕ್ಲೆ ಇದೆ ಬಲ್ಲು ಸಹಸ್ರ ಸಂಖ್ಯೆಯ ಈ ಬಲ್ಲದ ಸೇವೆ ನಿತ್ಯ ಅವನಿಲ್ಲ ಅವೇ ಆಕಾರಗಳು ಗದೆ ಪಂಡ ಗದೆತ ಆಕಾರ ಚಕ್ರ ಆಕಾರ ಶಂಖದ ಆಕಾರ ಪದ್ಮ ಪಂಡ ಕಮಲದ ಆಕಾರ ಈ 4 ಕೆರೆಲ್ಲ ನಿರ್ಮಾಣ ಆಗಿದೆ ಅಂಚಿನ ಶಂಖತೀರ್ಥ ಸಾಧಾರಣ 40 ಅಡಿ ಗುಂಡಿ ಉಂಟು ಅಂಚಿನ ಪದ್ಮತೀರ್ಥ ಒಂದು 30 ಅಡಿ ಗುಂಡಿ ಉಂಟು ಅಂಚಿನ ಗದಾತೀರ್ಥ ಒಂದು 25 ಅಂಚಿನ ಚಕ್ರತೀರ್ಥ ಒಂದು 15 ಅಡಿ ಗುಂಡಿ ವಿಶೇಷವಾಯಿನಂಚಿನ ತೀರ್ಥ ಸ್ನಾನ ಆಟೆಯ ಮೋಸೆ ಇದು ಎಲ್ಲಂಜಿ ಭಾನುವಾರ ಬರ್ಪುಂಡು ಅಂಡ ಈ ಕೋವಿಡ್ ನಡೆದಾದ ಎಂಚಿನ ಮಲ್ಪೇರನ್ನು ಗೊತ್ತಿತ್ತು ಅಂಡ ಆನಿ ಸಾಧಾರಣ 15 to 20 ಸಾವಿರ ಜನ ತೀರ್ಥ ಸ್ನಾನ ಮಾಡ್ತಾರೆ ಆಟಿದ ಮೋಸೆ ಅಂಚಿನ ಮೂಲಕ ಜಾತ್ರೆ ವಾರ್ಷಿಕ ಜಾತ್ರೆ ಕಾರ್ತಿಕ ಮಾಸದ ಕಡೆಯತ ಆದಿತ್ಯವಾರ ಅಥವಾ ಸೋಮವಾರ 2 ದಿನ ಮುಳು ದೇವರನ ಬಲಿ ಉತ್ಸವ ತೀರ್ಥ ಸ್ನಾನಾದಿಯೊಂದಿಗೆ
ಅಂಚನೆ ಈ ದೇವಸ್ಥಾನಕ್ಕೆ ಬರಡುಂದಂಡ 333 ಮುಟ್ಟುಡು ಬರಡಂಡ 330 ಮುಟ್ಟುಡು ಬರಡುಂದಂಡ 333 ಮುಟ್ಟುಂಡು ಸದ್ಯ ಇದು ಒಂಜಾರೆ ವರ್ಷದ ಈ ರೋಡ್ ವ್ಯವಸ್ಥೆ ಆಯ್ತು. ಅಂಚನೆ ಈ ದೇವಸ್ಥಾನ ಸಮುದ್ರ ಮಟ್ಟದ್ದು 1,000 ಅಡಿ ಎತ್ತರಡು. ಮಂಗಳೂರದ್ದು ಇಡೆಗೆ 28 ಕಿಲೋಮೀಟರ್ ಕಲ್ಲಡ್ಕ ಮೆಲ್ಕರ್ ಮಧ್ಯೆ ದೇವಸ್ಥಾನಕ್ಕೆ ಒಂದು ದ್ವಾರ ತಿಕ್ಕೊಂಡು ಅಲ್ಪಡ್ದು ಸಾಧಾರಣ 1 ಕಿಲೋಮೀಟರ್ ಉಲಾಯಿ ಬಂದಾಗ ನರಹರಿ ಪರ್ವತ ಮುಟ್ಟು ಸ್ಟಾರ್ಟ್ ಆಪ್. ದೇವಸ್ಥಾನದ ಪೂರ್ವಗೆ ಒಂದು ಪೂರ್ವ ಮುಲ್ಪ ಸುಳ್ಳಮಲೆ ಬಲ್ಲಮಲೆ ಪಂಪನ 4 ಬೆಟ್ಟ ತುಳಿ ಭಾರಿ ಇತಿಹಾಸ ಇತ್ತು ನಂಚಿನ ಬೆಟ್ಟವು ಸುಳ್ಳಮಲೆ ಬಲ್ಲಮಲೆ ಅವಳು ಒಂದು ಗುಹಾ ತೀರ್ಥ ಸ್ನಾನ ಒಂದು ಚೌತಿದಾನಿ ಅಲ್ಪ ಗುಹೆತ ಉಲಾಯಿಬೋದು ತೀರ್ಥ ಸ್ನಾನ ಮಾಡ್ತಾರೆ. ಅಂಚಿನ ಹಿಂದೆ ದೇವಸ್ಥಾನದ ಪಶ್ಚಿಮಡೆ ನಮ್ಮ ಜೀವನದಿ ನೇತ್ರಾವತಿ ಅರಿವಿನ ದೃಶ್ಯ ನಂಗೆ ತೋಜುಂಡು. ಒಟ್ಟಿಗೆ ಪ್ರಕೃತಿ ಸೌಂದರ್ಯಡ್ ಈ ದೇವಸ್ಥಾನ ಕಂಗೊಳಿಸ್ತಾ ಉಂಟು. ದೇವಸ್ಥಾನ ಮಾತ್ರ ಭಾರಿ ಲಾಯ್ಕ್ ಉಂಟು. ಒಂದು ತಿಂಗಳು ಸಾಧಾರಣ 10 ವರ್ಷ ಸ್ವಲ್ಪನ ಅಂಚಿಂಚಿ ಬಂದಿತ್ತು ಆಂಡಲ ಒಂದು ಪ್ಲೇಸಿಗೆ ವಿಸಿಟ್ ಮಾಡ್ತಾರೆ ಆಯ್ತು ನಂದೊಂದು ಇತ್ತೆ ಒಂದೇ ಯಾನಲ್ಲ ಫಸ್ಟ್ ಟೈಮ್ ಬರ್ಕೊಂಡು ನಾನು ಫಸ್ಟ್ ಟೈಮ್ ಕೇಂದ್ರ ಗೊತ್ತಿತ್ತು ಗಾಳಿ ಬರುന്നുണ്ട് ವರ್ಷ ಅಂತ ಕಮ್ಮಿ ಉಂಟು ಒಂದು ಹೈಟ್ ಏಜಿಗೆ 1000 ಫೀಟ್ 1,000 ಫೀಟ್ ಹೈಟ್ ಉಂಟು. ಸ್ವಲ್ಪ ನನಗೆ ಸ್ಪೆಷಲ್ ಬಂಡ ಮುಲ್ಪ ಸೂರ್ಯೋದಯ ಸೂರ್ಯಾಸ್ತಲ ರಡ್ಲ ತೂವಲಿ ಇತ್ತೆ ನಮ್ಮ ಎಂಕ್ಲ ಅಂಚಿ ತುಪ್ಪನ ಬಂಡ ಅವು ಅಸ್ತ ತೂವಲಿ ಅಲ್ಪ ಪೂರ್ವ ಅಂಚಿಲ್ಲ ಭಾರಿ ಶೋಕುಂಡು ಬಂಡ ಒಂಜಿ ನಡುಟು ಇಂಚ ಬೆಟ್ಟ ನಮಕ್ ಆ ವ್ಯೂಲ ತೋರ ಇಂಚಿ ವ್ಯೂಲ ತೋರ ಭಾರಿ ಶೋಕದ ವ್ಯೂ ಮಾತ್ರ ಉಳ್ಪಡ್ದು ಸಾಧಾರಣ ಭಾರಿ ಶೋಕ 5 ಕಿಲೋಮೀಟರ್ 10 ಕಿಲೋಮೀಟರ್ದ ರೇಡಿಯಸ್ ಗೊತ್ತಾಗ್ಬಿಡದ ಸಾಧಾರಣ 10 ಕಿಲೋಮೀಟರ್ ರೇಡಿಯಸ್ ತೋಜುಂಡು. ಬಿ ಸಿ ರೋಡ್ ತೋಜು ಅದ ಒಂಚೆ ಸೈಡ್ ಅಂಚಿ ಕೋಣಾಜಿ ಮುಡಿ ಅವು ಒಂದು ತೋಜು ಸುತ್ತ ನೇತ್ರಾವತಿ ನೇತ್ರಾವತಿ ಸುತ್ತ ವ್ಯೂ ತೋಜು. ಅಂಚ ಭಾಷೋಗದ ಪ್ಲೇಸ್ ಮಾತ್ರ ದಾಯಗಂದು ಗೊತ್ತಿಜ್ಜಿ ವರ್ಷ ತಿಕ್ಕಂಡ ವರ್ಷನೇ ದೊಂಬು ತಿಕ್ಕಂಡ ದೊಂಬೆ ಮಿಕ್ಸ್ ಬರ್ಬಿಚ್ಚಿ ಅಲ್ಲಿ ಇನ್ನೊಂದು ಉಂಟು ಪ್ಲೇಸ್ ಕೊಡೊಂದು ಪ್ಲೇಸ್ ಉಂಟು ಬೈಯಾಗ ಇಜ್ಜಿನ ಬೊಲ್ಪ ಬೇಗ ಬತ್ತಂಡ ಬೊಕ್ಕಲ ಎಡ್ಡೆ ವ್ಯೂ ತಿಕ್ಕೊಂಡು ಫುಲ್ ಕಟ್ಟಿದ್ರೆ ಮರ್ಲಿ ಕಟ್ಟಿದ್ರು ರೋಡಲ್ಲಿ ನಿಲ್ಸಿ ಫುಲ್ ಡ್ಯಾನ್ಸ್ ಮಾಡಿದ್ದು ಮೇಲೆ ಒಟ್ಟಾರೆ ಮಾತಾಡಿದೆ ಎಲ್ಲ ಚಂದ ಇತ್ತು ಅದು. ಪೂರ ಡೀಪ್ ಉಂಟು ಬರ್ಸಾ ಟೈಮ್ ಜಾರು ಜಾಗ್ರತೆ ಏತು ಬೇಗಾರು ಮಾರೆ ಕರ್ಮ ಓ ದೇವಾ ಭಾರಿ ಶೋಕದ ವ್ಯೂ. ಮುಲ್ಪಡ್ದು ಎಕಡೆ ಕುಂತಿತ್ತು ನಮ್ಮ ಪ್ಲೇಸ್ ಅಲ್ಲಿ ಎಂಡೆಡ್ ಅಂಜುಂಡು ಭಾರಿ ಶೋಕದ ಪ್ಲೇಸ್. ಗಾಳಿದ ಸೌಂಡ್ ನಿಕ್ಲಿಕ್ಕೆ ಏನೊಂದಿಪ್ಪು ಕಂಟಿನ್ಯೂಸ್ ಗಾಳಿ ಬರಂದುಂಡು ನಿಕ್ಲಿಗೆ ಮೈಂಡ್ ಫ್ರೆಶ್ ಆವಡನ್ನ ಚೂರು ರಿಲ್ಯಾಕ್ಸೇಷನ್ ಆವಡನ್ನ ಇಂಚಿನ ಪ್ಲೇಸ್ ಬರಬಲ್ಲಿ ಖುಷಿ ಸ್ವಲ್ಪ ಜಲ್ತೊಂದು ಬಂದಾಗ ಫುಲ್ ಬೇಗಾರೊಂದಿತ್ತು ರೀ ಇತ್ತೆ ಗಾಳಿ ಬರ್ತದ್ದು ಒಂಚೂರು ತಂಪಂಡು ಕಟ್ಟುಂಡು ಒಂದು ಇತ್ತು ಒಂಚೂರು ಮೋಡ ಬರ್ತಂಡು
ಕ್ಲೈಮೇಟ್ ಕ್ಲೌಡ್ ಕವರ್ ಆಗ್ತದೆ. ಹಾಂ ಅಂದು ಆ ಬ್ಲ್ಯಾಕ್ ನಿಕ್ಲಿಗೆ ತೋಜುಂಡ ಸ್ವಲ್ಪ ಪ್ರವಾತ ಮೋಡ ಕವರ್ ಆಗ್ತದೆ. ಆಯ್ತು ಅಂಚೆಡು ಕೂಡ ದೊಂಬುಂಡು, ದೊಂಬು ಇಂಚಿ ಬರೋದುಂಡು. ಸೂಪರ್ ಪ್ಲೇಸ್. ಕ್ಲೌಡ್ ಇಂಚು ಹಾಂ ಅಂದ ಅವೇ ಅವೇ ಹೂವು ಅಂದ ಅಂತಾನೆ. ಓಕೆ ದೊಂಬು ಇಂಚು ಬರೋನು ಮತ್ತೆ ಮೋಡ ಇಂಚು ಬರೋದು. ಅನ್ನ ಎಂಗೇಜ್ಮೆಂಟ್ ಆಗಬೇಕು ಫುಲ್ಲು ಶಾರ್ಪ್ ಆಗ್ತಾರೆ. ತುಂಬ ಶಾರ್ಪ್ ಇರ್ತಾರೆ ಹಿಡ್ದಕ್ಕೆ ಭಯಂಕರ ಶಾರ್ಪ್ ಆಗ್ತಾರೆ. ನನ್ನ ಮದುವೆ ಆಗ್ಬೇಕು ಕೆಂಚ ಶಾರ್ಪ್ ಆಗ್ತಾರೆ ಗೊತ್ತಿಜ್ಜಿ. ಯಾವಾಗ ಮದುವೆ? ಮದುವೆ ಡಿಸೆಂಬರ್ಗೆ. ಇಂಚಿನ ಕ್ಲಚ್ ಕುಡ್ಲದ ಮಾತಾ ಸಬ್ಸ್ಕ್ರೈಬರ್ಸ್ಗೆ ಪೂರ ಬಲೆ ಮದುವೆಗೆ. ನರಹರಿ ಪರ್ವತದ್ದು ಇದಾಡೊಂದಿಲ್ಲ ಇದಾಡ್ಗತ್ತ. ಓಕೆ ಊರು ಬಚ್ಚಿಂಡು. ಸೊ ನರಹರಿ ಪರ್ವತದ ವ್ಯೂ ತುಯ್ಯರು ಬಲೆ ಟೈಮ್ ಸ್ಪೆಂಡ್ ಮನ್ಪುಲೆ ಸ್ವಲ್ಪ ಬೇಗ ಇಜ್ಜಿಂಡ ಬೈಯಾಗ ಬಲೆ ಬ್ಯೂಟಿಫುಲ್ ಪ್ಲೇಸ್. ಸೊ ಇತ್ತೆ ಅಂಕಲ್ ಡೌನ್ ಜತನ್ ತೊಂದಿಲ್ಲ. ಓಕೆ ಬ್ಲಾಗ್ ತೂಲೆ ಮಾತಿರಲ್ಲ ನಿಕ್ಲೇನು ಸಪೋರ್ಟ್ ಇಂಚನೆ ಇಪ್ಪಡು. ಥ್ಯಾಂಕ್ಸ್ ಫಾರ್ ವಾಚಿಂಗ್. ತೆಲಿಪಾಲೆ ಸಂಟಿಲ್ ದೆನ್ ಟೇಕ್ ಕೇರ್, ಟಾಟಾ ಬಾಯ್ ಸಿಯಾ. ಆ ತಾರೈ ನಿಕ್ಕಲ ಚಾರ್ಬಿಯಲ್ಲಿ ಮಿತ್ತಬೋದು ಬೇಗಲ ಕುರ್ಮಾರೆ. ಏಯ್ ಬೇಗಲ ಕುರು. ಹಲೋ ಓಕೆ ನಾನು ಪಿದಾಡುವ ಬಾಯ್ ಬೇಡ ಬಾಯ್ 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 ಬಾಯ್.